brushing time. ಪಪ್ಪ ದೀಪದಿ ಹೇಳಿದ್ರು. ಸೊ ಆರ್ನ ದೀಪದಿದ ಅದಕ್ಕೆ ಒಟ್ಟಿಗೆ ತಿಂದಿದ್ದು ಟೈಮ್ ಆಯ್ತು ಅನ್ಬೋತುಂಡೆ ಆಚಿ ನಲ್ಪ ಅಂಟು. ಸೊ ನಿಗ್ಲು ತೋರಿಸ್ಕೋಬೇಕಂದ್ರೆ ಪಾನಿಪುರಿದ ನಾನು ಒಂದು ಇದು ತಂದೆ ಕಿಟ್ಟದು ಇನಿ ಮಲ್ಪರುಂಡು ಬೈಯಲ್ಲಿ ಪಾನಿಪುರಿ ಅಂದರೆ ವ್ಲಾಗ್ ಬರ್ಕೊಂಡು ಕಂಟಿನ್ಯೂ ಹಾಕ್ಕೊಂಡು ಆರ್ ಪಾರ್ಟ್ 2 ಒಂದು ಬರು ಓಕೆ. ಸೊ ನಾನಿದ್ದೆ ಓಪನ್ ಮಾಡ್ಬೇಕ ಏನು ಆ್ಯಕ್ಚುಲಿ ಪಾನಿಪುರಿದ ಮಸಾಲೆದಿಂದ ನೇರು ದುಂಬರ ಪತ್ತ ತಿಕ್ತಾನೆ ಪಾನಿಪುರಿ ಮಸಾಲ ಅವೆಂತ ತಿಕ್ಕೋದಿಲ್ಲ ಒಂಜಿ ಪ್ಯಾಕೆಟ್ ತಿಕ್ಕೊಂಡು ಆಯ್ತು ಪಂಡ ಒಂಜಿ ಪ್ಯಾಕೆಟ್ ಜಸ್ಟ್ ಒಂಜಿ ಮಸಾಲೆ ಇಪ್ಪು ಪರಿಮಳ ಇಪ್ಪುಡು ಅದೇ ಪಾನಿದ ಮಸಾಲ ತಿಕ್ಕೊಂಡು ಈ ಸತ್ತುಲೆ ಕಿಟ್ಟು ಇದೇನು ಗೊತ್ತಂಡೆ ತಸ್ಪ ಪ್ಯಾನ್ ಇಟ್ಲಾಗ. ಸೊ ಜಲಾನಿ ಪುದೀನ ಪಾನಿ ಪೌಡರ್ ಒಂದು ಗೊತ್ತೊಂದಿಲ್ಲ ಪಾನಿ ಪೌಡರ್ ಪಚ್ಚದ ಪಾನಿ ತಿಕ್ಕೊಂತಲೆ ಅವೊಂದು. ನೆಕ್ಸ್ಟ್ ಬರ್ತದೆ ಕಾಜೂರು ಇಂಬ್ಲಿ ಚಟ್ನಿಂದು ಅದೊಂದಿಗ್ಲಾಗ ಗೊತ್ತಿತ್ತು ಪೊಡಿ ಎಂದುಲ ಅದೊಂಜಿ ರೆಡ್ ಕಲರ್ದ ಪಾಡ್ಬೇಕತ್ತೆ ಔಟ್ಸೈಡ್ ನಮ್ಮ ಪೋನ ತಿಕ್ಕೊಂಡು ರೆಡ್ ಕಲರ್ದ ಪಾಡ್ಬೇಕು ಖಾರಾಗ. ಸೊ ಅವನು ಇನ್ನೆರಡು ಪೂರ ತಿಕ್ಕೊಂಡು ನಮ್ಮ ಔಟ್ಸೈಡ್ ಬಂದಿರೋದು ಒಂದು ಕಟ್ಟ ಮೀಠ ಇಂಬ್ಲಿ ಪಾನಿ ಕಟ್ಟ ಮೀಠನ ಮೀತಾನೆ ಕಟ್ಟ ಮೀಠ ಇಂಗ್ಲೀಷ್ ಪಾನಿ ಒಂದು ಎರಡು ತರ ಗೊತ್ತುಂಡೆ ನಮ್ಮ ಒಂದು ಕುಂತಲೆ ಬಟಾಣಿ ಪೂರ ಪಾಡ್ದು ನಮಗೊಂದು ಪಾಡಿರು ಐ ಥಿಂಕ್ ಅವು ಲಾಸ್ಟ್ ಒನ್ ಈಸ್ ಪೂರಿ ಆಲ್ರೆಡಿ ಮೂರು ಪಾಂಡಿದ ಪೂರಿ ಉಂಡು ಎಡ್ಡು ಉಂಡು. ಸೊ ಇನಿ ಅಂತೂ ಜಾಲಿ ಬಯ್ಯೇ ಬಾಂಬಂದು ಕಾತಂದಲ್ಲ ಇನಿ ಫುಲ್ ಇನಿ ಗಮ್ಮತ್ತು ಬಲ್ಪುಲ್ಲ ಇತ್ತೆಲ್ಲ ಪರೋಟ ಉಂಡು ಪರೋಟ ಕಾಯ್ತಂದ್ರೆ ನೀರು ಅಮ್ಮ ಮುಖ ಬಯ್ಯೇ ಪಾನಿಪುರಿ ನಮ್ಮನ ಪರೋಟ ಕಾಯ್ತೊಂದು ಎಂಚಾತ್ ನಮ್ಮ ಪರೋಟ ಹಾಂ ಕಾಯಿ ಬರ ಬಂಗ ಆಪುಂಡ ಶೋಗಾಬುಜ ಏತುಂಡು ಟೋಟಲ್ 10 ಉಂಡು. ಒಂಜಕ್ಕೆ ಆತಮ್ಮ ಒಂಜಕ್ಕೆ ಇರುವ ಬಲೆ ಏರ್ಬೋರ್ಡ್ ಬಲೆ ಅದೇ ಅವು ಆಲ್ರೆಡಿ ಕಾಯಿ ತಿಪ್ಪುಡು ಗೊತ್ತಂಡೆ ಅಂದ್ರೆ ಪ್ಯಾಕೆಟ್ ತಂದಿನ ನೀನು ಕೇಟ್ ಗೊತ್ತುಂಡೆ ಅಜ್ಪತ್ತಾಯಿನ ಅದಾದ್ರು ಮುರಾನಿ ಬತಾತಿನ ಪಂಡ ಆನೆ ಹಿಂಗೆ ಅನ್ಕೋತುಂಡೆ ಮಕ್ಳಿಗೆ ಶುಕ್ರವಾರ ಬತ್ತಿತ್ತೇರು ನೆಕ್ಸ್ಟ್ ಡೇ ನ ಪಪ್ಪ ಹತ್ತೇರು ಪಪ್ಪಲ ಅಮ್ಮಲ ಸೋನ ಶನಿವಾರ ಬತ್ತೇರು. ಸೊ ಇನಿ ಸಂಡೇ ಇನಿ ಟೈಮ್ ತಿಕ್ಕನೆ ಬೊಕ್ಕ ಜಾಸ್ತಿ ದಿನ ಒರಿಯುಜು ಅಳಪ್ಪ 25 ರೂಪಾಯಿ 26 ದುಂಬು ಮಂತಿ ನೋಡಿ ಎಕ್ಸ್ಪೈರ್ ಆಪುಡು ಬ್ರೆಡ್ ಪಪ್ಪ ಆತತಿ ನಂದು. ಗುಡ್ ಮಾರ್ನಿಂಗ್ ಪಪ್ಪ ಅವಳು ದೀಪ ದೆಕ್ಕೊಂದಿರ್ತಾರೆ ಫಸ್ಟ್ ಕುಂಟಾಡ್ದು ನನಗೆ ಮುಗಿತು. ಸೊ ಕುಂಟು ಪುರ ಚಂಡಿ ಮಂತ್ ಪಕ್ಕ ಬೊಕ್ಕ ಬ್ರೇಕ್ಫಾಸ್ಟ್ ತುಂಬು ಒಂದು ಜಾವಾಡ ಎಂಗ್ಲ ಬಂಗಾರಿ ಇಂತು ಬರೀಕುಲು ಓಯ್ ಬಂಗಾರಿ ಹಾಯ್ ಮಾಡ್ಬು ಪಾಪೆ ನಮ್ಮ ಬಂಗಾರ ಬಜ್ಜಿರ್ ಬತ್ತಾಪು ಒಳ್ಳೆಂಕ್ಲೆದೆಲ್ಲ ತೋಟಿಚ್ಚಿ ತೊಳ್ದು ಪಟಾಪಿ ಬಂಗಾರಿ ಶುಭೋದಯ. ಸೊ ಇತ್ತೆ ಕುಂಟೂರು ಕೂಡ ಚಳಿ ಮಾಡ್ತಾರೆ ಪಾರ್ದು ಬರ್ತಾರೆ ವಾಷಿಂಗ್ ಮಿಷಿನ್ ಇದ್ರೆ ಮಂಡೆ ಎತ್ತಿಸಿ ಅದಮ್ಮ ಎಷ್ಟು ಕುಂಟು ಪೂರ ಪಾರ್ದಿಯ
ಅರ್ಧೋಡು ಮೂಲೆ ಮುಳಕ್ಕಿದೆ ಇಪ್ಪತ್ತೊಲೆ ಎತ್ತು ಮಲ್ಲ ಕಾಡುಂಡು ನೆಟೆ ಅವರ ಪಿಲಿ ಪೂರ ಬರ್ಪುಂಡು ಗೊತ್ತುಂಡೆ ಅವು ಬತ್ತು ಏನೋ ಫ್ರೆಂಡ್ ಆತಂಡು ಇತ್ತು ಬರ್ಪುಂಡೆ ಗುಡ್ ಮಾರ್ನಿಂಗ್ ಮಾಡ್ರೆ ತಿನ್ನೋಲು ಬರ್ಪುಂಡು ನೆಟೆ ನೆಟೆ ಬರ್ತದ ಐಕ್ಲ ಒಂಜಿ ಪೊರೋಟ ಪೂರ ಪಾಡ್ರೆ ಉಂಡು ಆ ಸಾದಿಡಿ ಬರ್ಪುನ ನಂಬಿದಾರ ಸುಳ್ಳತ್ತು ನಿಜ ಪಿಲಿ ಪೂರ ಬರ್ಪುಂಡು ನಿಕ್ಲೆ ಗೊತ್ತುಂಡ ನಮ್ಮ ಮೃಗ ಪಿಲಿ ಅಂಚದು ಹಿಂಗೆ ಜೋಚೆ ಆಯ್ತು ಪೊಕ್ಕಡೆ ನಂಬರ್ಚಿ ಅಯ್ಯೋ ನಮ್ಮ ಪಂಡ ಮೃಗ ಪಿಲಿಯೇ ಪಿಲಿಪುರ ಬರ್ಪುಚ್ಚಿ ಸುಳ್ಬಣ್ಣ ಕಾಮಿಡಿ ಮೂವಿ ಹೋಗುತ್ತುಂಡೆ ಕೇರಳ ಸ್ಟೋರಿ ಏನ ಪಪ್ಪ ತೂ ಒಂದಿತ್ತೇರ್ಕೊಂಡೆ ಒಂಚ ಅರ್ಧಡೆ ಉಂಡು ಒಂದು ಅದು ಗೊತ್ತುಂಡು ಲ್ಯಾಪ್ಟಾಪ್ ಹತ್ತು ಕ್ರೋಮ್ ಬುಕ್ ಎಲ್ಲಿಯೇ ಬರ್ಪು ಲ್ಯಾಪ್ಟಾಪ್ ಲೆಕ್ಕನ ಎಲ್ಲಿಯೇ ಬರ್ಪು ಯಾನು ಪೊಟ್ಟಿ ಲ್ಯಾಪ್ಟಾಪ್ ಉಂದೆ ತೊಂದಿನ ಎಂಕದಾನೆ ಗೊತ್ತಾಯ್ತ ಫೀಚರ್ಸ್ ಪೂರ ಸಾವು ಅವು ವಿಂಡೋಸ್ ಇಜ್ಜಿದಾನೆ ತೂಪೆ ಅವು ಲ್ಯಾಪ್ಟಾಪ್ ಹತ್ತ ಕ್ರೋಮ್ ಬುಕ್ ಇದೆಂತ ಅದನ್ನು ಆಡೋದಿಲ್ಲ ತೂಪೆ ನೆಟ್ ಟಚ್ ಉಂಟು ಗೊತ್ತುಂಡೆ ಡಿಸ್ಪ್ಲೇ ಇದೆಂತ ಅದನ್ನು ಆಡೋದಿಲ್ಲ ತೊಂಡ ಯಾನಿತ್ತೆ ಏನ ಮೊಬೈಲ್ ಒಂದು ಏನ ಜಾಸ್ತಿ ಮುರಾಂದುಗ ಗಮ್ಮತ್ತು ಬೇತೆ ಬೇತೆ ವ್ಲಾಗ್ ಉಂಡೇನು ಅಪ್ಲೋಡ್ ಮಾಡ್ತಿದ್ವಿ ಬರ್ಕೊಂಡಾನ ಸದ್ಯಕ್ಕೆ ಒಂಚ ಮಲ್ತಿದ್ದೇವೆ ಮೊಬೈಲ್ ಸ್ಟೋರೇಜ್ ಫುಲ್ ಆತಂಡು ಬೊಕ್ಕ ದಾದಾಪು ಪಂಡ ಒಂದು ಆಪು ಸ್ಟಕ್ ಆಪು ನನ್ನದ ವಿಡಿಯೋ ವಾಲ್ಯೂಮ್ ಬರ್ಪು ಚೆಟ್ಟು ಸೊ ಅಂಚದು ಮತ್ತೆ ವಿಡಿಯೋಸ್ ಪೂರ ನನಗೆ ಟ್ರಾನ್ಸ್ಫರ್ ಮಾಡ್ಬೇಕು ಅಂತ ಸುತ್ತಕ್ಕೆ ಪಕ್ಕ ತಿಕ್ಕುವ ಬಾಯ್. ఏం చూడు బొబ్బా సత్య సుల్లు వచ్చి సత్యనా ಸತ್ಯವನ್ನು ಬಿಟ್ಟು ಸುಳ್ಳನ್ನು ಹೇಳೋದಿಲ್ಲ. ವೀರ ಬಡೇದಿ ಕಾಯ್ತೀನತೆ ಸೋಗುಂಡದೆ ಹಾಂ ಸೋಗುಂಡ ಕಾಯ್ಬೇಡ್ದು ಹಾಂ ಆತ ಅವಂತ ಅವು ಏರ್ ಮಾಲ್ತಿನೇರು ಅಂಗಡಿ ಹಿಡ್ದತ ದೊಡ್ಡಗೆ ಏನು ಚೂಡು ದೊಡ್ಡ ಸೋಗುಂಡ ಸತ್ಯ ಸೋಗುಂಡ ಅಂತೆಲ್ಲ ಹಾಕುವೇನು ಅಬ್ಬಾ ಪೊರೋಟನ ಒಯ್ಪರೆ ಬಂಗ ದೊಡ್ಡ ಏವೋ ಪನ್ನೀರ್ ಪನ್ನೀರ್ ಅಲ್ಟಿ ಯಾನು ಬಟಾಟೆ ಬತ್ತಾದಿತ್ತೆ ಕುರ್ಮ ಬಟಾಟದ ಮಲ್ಪು ನಾನು ఒక పన్నీర్ ఇస్తాడు పన్నీర్ పప్పు అది ఇస్తారు అంత ఏం చూడమ్మా పల్లె ಒಂಚೂರು ಎಡ್ಡುಂಡದೆ ಸೂಪರ್ ಉಂಡ ಸೂಪರ್ ಸೊ ಇತ್ತೆ ಕುಂಟಾಡ್ದು ಬತ್ತಿನ ಆತೆ ಕುಂಟುಪುರ ಆಡ್ತು ದಾಂಡು ಕುಂಟುಪುರ ಆಡ್ತು ದಾಂಡು ನಮ್ಮ ಎಕಡೆ ಬಲ್ಪು ಚಾಪಾಡ್ದು ತಿಂಡಿ ತಿಂದು ಇತ್ತೆ ಕುಂಟಾಡ್ದು ತಾಂಡು ಕುಂಟಾಡ್ದು ಬತ್ತೆ ಇದು ಟೈಮ್ ಆಯ್ತಾಂಡಪ್ಪ ಇದೇನು ಮರ ಉಂಟು ನೆಲ ಭಯ ಮಟ್ಟದ ಆಯ್ತಾ ಮಾಡ ಹೆಂಗೊಂದು ಸ್ಟಿಚ್ ಪೆತ್ತ ಹೆಂಗೊತ್ತೆ ಸ್ಟಿಚ್ ಮಾಡ್ಬಾರಂಡು ಸೊ ನೆಲ ಸ್ಟಿಚ್ ಬರ ಸೊ ಒಂದು ಏನ ಮೆಷಿನ್ ಪರತ್ ಮೆಷಿನ್ ಏನು ಜಾಸ್ತಿ ಮಾಲಿಶ್ ಪೂರ ಮಲ್ಪುಜೆ నాకు తోచుడ ఫుల్ డ్రెస్ ఉండదు ఆ పూర ಟಾಪ್ಸ್ ಕಟ್ ಮಾಡ್ತಿದ್ದೆ ಮಾರ್ಕ್ ಮಾಡ್ತಿದ್ದೆ ಕೊಲ್ಲರೆ ಒದಸ್ತಿನ ಆದರೆ ಅದು ಜೊತೆ ಕೊಡ್ತೇನೆ ನಾಡು ಇದು ದೂರ ಆಟೋಮೆಟಿಕ್ ತೆಲಿಗೆ ಯಾರು ಬಿಡು ಅಮ್ಮ ಇದು ದೂರ ದೂರ ಲೀಲಕ್ಕ ದೂರ ದೂರ ದೂರಾಗೆ
ಓಯ್ ಯಾರು ಒಂದು ದತ್ತೊಂದಿನ ಎಂಗೆಲ್ಲ ಆಫೀಸ್ ಮಿತ್ತು ಒಂದು ಒಂಜಿ ಬಜಾರ್ಲೆಕ್ಕ ಪಾಡ್ದಿತ್ತೇವೆ 110 ಕೊಡ್ತೇವೆ ಊಟ ಮಾಡ್ತಾರೆ ಸೂಪರ್ ಉಂಟು ಎಂಚ ಐಟಮ್ಸ್ ಪೂರ ದಿಯಾರೆ ಐಟಮ್ಸ್ ಡೈಲಿ ಯೂಸ್ ಆಗೋದು ಮಾಡ್ತಾರೆ ಗಿಡ ಬರ್ತದೆ ಇದು ಪಿಂಕ್ ಒಂಚೂರು ಈ ಕಲರ್ ನೆಟ್ಟು ಖಾಲಿ ಲಿಸ್ಟಿಗೆ ಇಟ್ಕೊಡ ಮತ್ತೆ ಖಾಲಿ ಲಿಸ್ಟಿಗೆ ಮತ್ತೆ ಹೌದಿಲ್ಲ ಆ್ಯಕ್ಚುಲಿ ಫ್ಯಾನ್ ಬಾಡ್ದಿತ್ತೆ ಏನೊಂದು ಹೆಂಗೆ ಮಸ್ತ್ ಲೇಜಿ ಫೆಲೋ ಮಾರಯ್ಯ ಹೆಂಗೆ ಉಂಡದ ಫಸ್ಟ್ ಖುಷಿ ಬೆನಿಸಿ ಚಂದ ಇದ್ದಿತ್ತು ದರ್ಶಿನ ಬಜ್ಜಿ ದರ್ಶಿ ಅಂಚ ಒಂದು ಹೆಂಗೆ ಬೇದಾಗಲೇ ಸ್ಟಿಚ್ ಮಾಡ್ಬೇಕು ಒಂದು ಅಮ್ಮನ ಪೂರ ಬ್ಲೌಸ್ ಏತು ಸ್ಟಿಚ್ ಮಾಡ್ತಿದ್ದೆ ಗೊತ್ತುಂಡೆ ಕನ್ಪುಣ ಬಿಡ್చి ಏತುಂಡು ಬ್ಲೌಸ್ ಖಾಲಿ ಗಂಟು ಮಾಡ್ತದೆ ಅರ್ಧ ಕೊಡ್ದಿದ್ದೆ ಏತುಂಡು ಒಂದಿನ ಆಗ್ತದೆ ಏತುಂಡು ಗೊತ್ತುಂಡೆ ಈಗಲೇ ತೋರಿಸ್ಪಾಗಲ್ಲ ತೋಜುಂಡ ಒಂದು ಈತ್ ಕಟ್ ಮಾಡ್ತದ್ದು ಫುಲ್ ಒಂಜೊಂಜೊಂಜೊಂಜಿ ಮಡಿಕೆ ಕಟ್ಟು ದೀತೆ ಅರ್ಧ ಸ್ಟಿಚ್ ಮಾಡ್ತದೆ ಕೆಲವು ಖಾಲಿ ಕಟ್ ಮಾಡ್ತದೆ ನೆಟ್ಲ ಉಂಟು ನೆಟ್ ಜಸ್ಟ್ ಒಂದು ಸ್ಟಿಚ್ಗೆ ಬರೋದಿತ್ತು ನಾನು ಸೊ ಈ ತುಂಡು ಹೆಣ್ಣು ಅಮ್ಮನ ಏತು ಬ್ಲೌಸ್ ಬರಲಿಲ್ಲ ಗೊತ್ತಿಲ್ಲ ಗಮ್ಮತ್ ಬರಲಿಲ್ಲ ನನ್ನ ಬೊಲ್ಲಿ ನೆಚ್ಚಿ ಒಂದು ಸೀನ ಹಾಕೋಣ ಯಾಕೆ ಅಂತೆ ಸೀರೆ ತುಂಡೆ ಖುಷಿ ಹಾಕೊಂಡೋಲ್ಲ ಸೀರೆ ಅನ್ನಲ್ಲ ಅದೇ ತೊನಜಿ ಬ್ಲೌಸ್ ಏರ್ಬೋಲ್ಲ ಮಾರೆ ದಸ್ಸಿನ ಇತಂದುಲ ಟಾಪ್ ತುಲೆ ನಾನು ಮೀಶೋಡ್ದೆ ತೊಂದೆ ಅವನು ಸಟ್ ಬರ್ಕೊಂಡೆ ಸಟ್ ಫಿಚ್ಚೆ ಒಂದು ಅವನ ಕುಂಬ ನಂಜಾದಿ ಎಸ್ ವಿ ಆರ್ ರೆಡಿ ಟು ಸ್ಟಿಚ್ ಸ್ಟಿಚ್ ಮಾಡ್ತಾ ಆಗ್ಬೇಕು ಬಾಯ್.